ಬಂದರೆ ಒಂಜಿ ತುಳುಟು ಪಾತೆರನುಂಡು ಪಿಲಿತ್ತ ಬಂಜಿಡು ಪಿಲಿತ್ತ ಕಿನ್ನಿಯೇ ಪುಟ್ಟುಣಿಗೆ ಈ ಪಾತೆರ ಮುಲ್ಪದೇ ಪನ್ಪೆ ಬಂಡ ತುಳು ರಂಗಭೂಮಿ ಒಂಜಿ ಪುಗಾರ್ಥದ ಒಂಜಿ ಅದ್ಭುತ ಕಲಾವಿದೆ ರಮಾ ಬೀಸಿರೋಡು ಅರ್ನ ಮಗೆ ಅರುಣ್ ಬೀಸಿರೋಡು ಆ ಒಂಜಿ ಪರಂಪರೆಯನ್ನು ದುಂಬುಕೊನೊಂದುಲ್ಲೇರ್ ಪಂಡ ತಪ್ಪ ಒಂದು ಅದ್ಭುತವೆನೊಂಜಿ ನಟನೆ ತೆಲಿಪಾರೆಲ್ಲ ಸೈ ಬುಲಿಪಾರೆಲ್ಲ ಸೈ ತೋಜದು ಕೊಡ್ತಾರನ್ನ ಇಡೀ ಕೂಟದ ಕುಲ್ ಇತ್ತ ತೀರ್ಪು ಕೆನ್ವೆ ವಿಜಯಣ್ಣ. ನಮಸ್ಕಾರ. ಸರಣಿ ಕಲಾವಿದರೆ ಮಾತಾಡಿ ಎಡ್ಡೆ ಆತಂಡ ಪೂರೆನ್ನಲ್ಲ ಆ್ಯಕ್ಟಿಂಗ್ ಶೋಕ್ ಆತಂಡ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ತಾರೆ ಮಾತೆಲ್ಲ ಎಡ್ಡೆ ಮಲ್ತಾರೆ ಅರು ನೆಕ್ಸ್ಟ್ಗೆ ಮಾತ್ರ ಭಿನ್ನವಾಯಿನ ಒಂದು ಕನ್ಲೆ ಬೇತೇನೆ ಕನ್ಲೆ ಇದು ಫಸ್ಟ್ಗೆ ಬರೋ ಮಲ್ತು ಅಂತ ಇರ್ತಲೆ ಆ ಟೈಪ್ದ ಒಂಜಿ ದದಣ್ಣ ಹಾಂ ಡಿಫ್ರೆಂಟ್ ಕನ್ಲೆ ಆ್ಯಕ್ಟಿಂಗ್ ಪ್ರಾಬ್ಲಮ್ ಇಜ್ಜಿ ಹೆಂಗೆ ನೋಡ ವಸ್ತು ಬೇತೆ ಕನರೆ ಟ್ರೈ ಮಾಡ್ಲಾರ ಇರಡ ಸಾಧ್ಯ ಉಂಟು ಇರಡ ಇದು ದಾದನ ಒಂಚೂರು ಮಸ್ತ್ ಆಲೋಚನೆ ಹೋಗ್ನ ಕಮ್ಮಿ ಮಲ್ತಾರೆ ದಾದನ ಐತೆ ಹಾಂ ಇಡ ಸಾಧ್ಯ ಉಂಟು ಇರು ಫಸ್ಟ್ ಎಪಿಸೋಡ್ ಸೆಕೆಂಡ್ ಎಪಿಸೋಡ್ ಐಟ್ ಪೂರ ಮಲ್ದಿನ ಉಂಟು ಒಂದು ಬೇತೆ ಬೇತೆ ವಸ್ತುಲಿ ನಾಯ್ಕೆ ಮಲ್ದಾರೆ ಅಂಚಿನ ನಾಯ್ಕೆ ಮಲ್ತು ಬಿಡ್ಲೆ ನೆಕ್ಸ್ಟಿಗೆ ಸ್ಟ್ರಾಂಗ್ ಕಲ್ಬಲ್ ಅವೇ ನಿಂಗೆ ಎಕ್ಸ್ಪೆಕ್ಟ್ ಮಲ್ತಂದಿಲ್ಲ ಸ್ಟ್ರಾಂಗ್ ಇರ್ನ ಆ ಟೈಪ್ದ ಕಂಟೆಂಟ್ ಅವೇ ಸ್ವಲ್ಪ ರೈಟ್ ಗುಡ್ ಲಕ್ ಸ್ವಲ್ಪ ಡಾಕ್ಟರ್ ದೇವ್. ನಮಸ್ಕಾರ ಅರುಣ. ನಮಸ್ತೆ ಮಾಸ್ಟರ್. ದಾದಾ ಅನ್ಪಿನ್ಯಾನ್ ಎಂಕ್ಲ ಆನಿದಿಂಚಿ ಅವೇ ಅರುಣ ಅನ್ಪಿಯಾರ ಬಲ್ಲಿದ್ದು ഞാനെന്നു ಬೇತೆ ಬೇತೆ ಅರುಣೇ ಬರೋಡು ಅರುಣೋದಯ ಅವಡು ಅರುಣಡ ಸಾಮರ್ಥ್ಯ ಉಂಡು ಪ್ರತಿಯೊಂದು ಕಲಾವಿದರ್ಲ ಸಾಮರ್ಥ್ಯದ ಕಲಾವಿದರು ಅವು ದಯಗ ಹಾಪುಜಿ ಮನ್ಪಿನ ಒಂಜಿ ಕ್ವಶನ್ ಮಾರ್ಕ್ ಬರೋಡು ನೆಕ್ಸ್ಟ್ ಮಾಸ್ಟ್ರೆ ನಾನು ತೂಲೆ ಎಲ್ಲಂಜಿ ತೂಲೆ ನಾನು ಯಾನ್ ರಕ್ಕಸ ಲೆಕ್ಕ ಮಲ್ಪೆ ಕಲಾವಿದೆ ಬರೋಡು ರಕ್ಕಸೆ ಕಲಾವಿದೆ ಬರೋಡು ಮಿತ್ ಮೇಯ್ಟ್ ಬರೋಡು ಬಾಕಿದ ಕಾನ್ಸೆಪ್ಟ್ ಇರ್ದು ಈ ಸರ್ತಿ ಅರಿಣಿ ನಕ್ಲಿನ ಕಾನ್ಸೆಪ್ಟ್ ತೂಲೆ ಎಂಚ ಮಲ್ದೇರು ಅರುಣ್ ನಕ್ಲಿಂದ ಪಂಡ ದಯ ಪಂಡ ಒಂಜಿ ಪ್ರಬುದ್ಧ ಕಲಾವಿದರು ಉಳ್ಳೇರು ಎಂಚಿನಲ್ಲ ಮಲ್ಪವಲ್ಲಿ ಅಂಚಿನ ಕಲಾವಿದರು ಸೆಟ್ ಆಜಿ ಜನಲ ನುರಿತ ಕಲಾವಿದರು ಖಂಡಿತವಾದಲ್ಲ ಕಾನ್ಸೆಪ್ಟ್ದ ಕೊರತೆ ನಿಕ್ಲನ ಆತೆ ಆಯ್ನಿ ನಿಕ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಆದ ಜಿಂದ ಏರ್ಲ ಬಂದ್ಪುಜೇರು ಪೂರ ಎಡ್ಡೆ ಮಲ್ದಾರು ಬಟ್ ಎಂಕ್ ರಿಪೀಟ್ ತೂಲೆಕ್ಕ ಆಂಡು ನೆತ್ತ ಸುರುತ್ತಲ್ಲ ಅರುಣೆ ಹಂಚಿನಿ ಐದು ಬಕ್ಕದ ಅರುಣೆಲ್ಲ ಹಂಚಿನಿ ಅಕ್ಲು ಇರುವೇರು ಆರ್ಟಿಸ್ಟ್ಲ ಹಂಚಿನಿ ಅವು ಅವೇ ರಿಪೀಟ್ ಆಂಡು ಅರುಣ ನೆಕ್ಸ್ಟ್ ದಾದಾಲ ಮಲ್ಪೊಡೆ ನಿಜ ಹೆಂಗೆ ಭಾರಿ ಬೇಜಾರು ಇರ್ನ ಶಿಷ್ಯ ಅವಲ್ಲ. ಓಕೆ ಓಕೆ ಮಾಸ್ಟರ್. ಗುಡ್ ಲಕ್. ಥ್ಯಾಂಕ್ ಯು. ಸ್ವಲ್ಪಲ್ಲೂ ತೀರ್ಪುಗಾರರಿಗೆ ಅಭಿನಂದನ ಕಲಾವಿದರಿಗೆ ವಿಶೇಷವಾದ ಸಹಕಾರ ಕೊಡುತ್ತಿ ಒಂಜಿ ಲೇಸನ್ ಬುಲೆಪ ಒಂದು ಪುನಶ್ಚಿತ್ರ ನಮ್ಮ ಪ್ರಾಯೋಜಕರಿಗೆ ವಿಶೇಷವಾದ ಈ ಒಂಜಿ ಲೇಸನ್ ಗೆಂದ ದಿನಚಿತ್ನ ಮೋಕೆದ ಬಂಧುಲ ನೆಂಡಿಕಲಿಗೆ ಒಂಜೆ ಪಾತ್ರುಡು ಸೊಲ್ಮೆನ್ ಪನ್ನೊಂದು ನಿನ್ನ ತೆಗೆದಾಗಪ್ಪ ಸೊಲ್ಮೆನ್ ಮಾತೆರೆಗಳು ಸೊಲ್ಮೆಲು ಸಂತೋಷ್ ಸ್ಟಾರೇಜ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಸುತ್ತು ಮುಜ್ಜತ್ತ ಈ ಸಂಚಿಗೆ ನಿಕಲಿನ ಮಾತೆರಲ್ಲ ಆರ್ತಿ ಪೀಡಿತ ಧಾರಣೆಗೆ ಓಡಾಡಿದು ಕೊಂಡರೆ ಬಂದರೆ ಒಂಜಿ ಲೇಸಿಗೆ ಮಾಮಲ್ಲ ಸಹಕಾರ ಕೊಡ್ತೀನಿ ಸಂತೋಷ್ ಸ್ಟಾರೇಜ್ ಭದ್ರಾವತಿಯಿಂದ ಈ ಒಂಜಿ ಲೇಸಿಗೆ ಬಲ ದೆಂಜಾದಿ ನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಚನೆ ವಿಶೇಷವಾದ ಸಹಕಾರ ಕೊರೊಂದಿಲ್ಲಿರಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಅಂಚನೆ ಮರ್ಗಿಲ್ದ ಸಹಕಾರನು ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು BA ಪ್ಲೈವುಡ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ನಂದಿನಿ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತೊಂದ ಕಲೆಗೆ ಸೋಲ್ಮೆನ್ ಬನ್ನೊಂದು ಏತೈ ಒಂಜಿ ಲೇಸು ಸುರ್ಮಲ್ಪಂಚಿತ್ತಿನ ಪೊರ್ತುಡು ಅಭಿನಮಲ್ಪಂಚಿತ್ತಿನ ಕಲಾವಿದರನ ದುನ್ನ ಬನ್ನ ಏತು ಗಿಡ್ಪು ಪತ್ತಿ ಏತು ಸತ್ಯ ಏತು ಅತ್ತಂದಂಡ ತಪ್ಪು ಏತು ನೆ ಪೂರ ಜತ್ತದು ಪೆಜಿದು ಅಜತ್ತದು ಅವನ್ ಪೂರ ತಿದ್ದದು ತೀರ್ಪುಗಾರರನ್ನ ಬೀಟುಡು ಒಲಗತಿರು ತುಳು ರಂಗಭೂಮಿ ತುಳು ಸಿನಿಮಾಗು ಹೊಸ ಮರ್ಗಿಲ್ನ ತೋಜ ದಿನಂಚಿತ್ತಿನ ಹೊಸ ಎತ್ತರ ಮಿತ್ತರನ್ನು ಮುಟ್ಟ ದಿನಂಚಿತ್ತಿನ ತುಳುನಾಡ್ದ ಇನವುಲ್ಲ ಸಾಧಕ ಕಲಾವಿದರು ನಿರ್ದೇಶಕರನಕುಲು ಡಾಕ್ಟರ್ ದೇವದಾಸ್ ಕಾಪಿಗಡಂಚನೆ ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ರ ನಮ್ಮೊಟ್ಟುಗಳ 2 ಜನಲ್ ನಿಕಲ ಮಾತೆರ ಪರವಾದ ಮೋಕಿದ ಉಡಾಲ್ಡ್ ಎದುಕೊನೊಂದುಲ್ಲ ಮೊದಲೈತೆ ಕಲಕ್ ಜಪ್ಪರೆ ಉಲ್ಲೇರು ಹರಿಣಿ ಕಲಾವಿದರು ಬೀಸಿರೋಡಾಕಲ ಸಂಗತಿ ದಾದಂದ ಬಂಡ ಮಹಾಭಾರತದ ಕಥೆಟೊಂಜಿ ಕತೆ ಬರ್ಪುಂಡು ಉಪ್ಪ ಕತೆ ಬರ್ಪುಂಡು ಹಸರನ್ ತಗ್ಗಾರ ಬೋಡಾದ ಪಾಂಡವರನ ಕುಲು ಕಿರತ್ತ ನೀರ್ದ ಕೈತಲು ಬೋನಾಗ ಅಲ್ಪ ಯಕ್ಷ ತಲುಪೆ ಆ 4 ಜನ ಪಾಂಡವರಿಗ್ಲ ಮತ್ತೆ ತತ್ತದು ಬೂರ್ನಂಚಿತ್ತಿನ ಪೊಡ್ತರು ಆಕೆರಿಗೆ ಯುಧಿಷ್ಠಿರೆ ಬನ್ನಾಗ ಯುಧಿಷ್ಠಿರಡಲ ಒಂಜಿ ಯಕ್ಷ ಪ್ರಶ್ನೆಕೇನ್ವೆ ಭೂಮಿರ್ದಲ ಮಲ್ಲ ಏರಿಂದಿಕೆನ್ನಚ್ಚಿತ್ತಿನ ಪ್ರಶ್ನೆಗೆ ಯುಧಿಷ್ಠಿರ ಕೊರ್ಪಿನಚ್ಚಿತ್ತಿನ ಉತ್ತರ ಅಪ್ಪೆ ಬಾನೋರ್ದಲ ಮಲ್ಲ ಏರಿಂದಿಕೆ ಅನ್ನಗ ಯುಧಿಷ್ಠಿರ ಕೊರ್ಪಿನಚ್ಚಿತ್ತಿನ ಉತ್ತರ ಅಮ್ಮೇರು ಅಂದು ಒಂದಲೆ ಅಮ್ಮೇರಿರ್ದಲ ಮಲ್ಲ ಕೊಡಂಜಿ ಸೊತ್ತು ಇಜ್ಜಿ ಅತ್ತಂದಂಡ ಆಕಾಶವರ್ದಲ ಮಲ್ಲ ಒಂಜಿ ಮೋಕೆ ಕೊರ್ಪುಣಂದಂಡ ಅವು ಅಮ್ಮೇರು ಪಂಪಿನಚ್ಚಿತ್ತಿನ ವಿಚಾರ ಒರಂಬ ತಿಂಗೊಲ್ದ ದಿಂಜಲ್ ಗರ್ಭನು ತುಂಬೊಂದು
ಕರ್ಲ ಕೊಡಿಟ್ಟು ಕರ್ನೆತ್ತೆರಿ ಜಪುಡಾದು ಭೂಮಿದ ಬುಲ್ಪುನ ಅಪ್ಪೆ ತೋಜಾಲಿಂದಂಡ ಆತೆ ಮೋಕೆ ಜೋಕೆ ಅನುಪಾನುಡು ತಾಂಕು ನಂಚಿತಿನ ಮಮಲ್ಲ ಜಬದಾರಿ ಅಮ್ಮೆರ್ನ ಅಂಚಿತಿನ ಅಮ್ಮೆರು ಬೊಕ್ಕ ಮಗಲ್ನ ಸಂಬಂಧಿ ಎಂಚಿನ ಒಂದೇನು ವಿಶೇಷವಾದ ಹೊರಟು ಮಡಿದು ಕರೆ ಬರೋಲ್ಲರೆ ಹರಿಣಿ ಕಲಾವಿದರು ಬಿಸಿ ರೋಡ್. నే ఆరతి బాలే ಬಾಲೆ ಅಂಚ ಅಂಗಡಿ ದಂಚಿಪೋಯಲ್ಲ ಇನ್ನು ಯಾಳು ಹಾಸ್ಟೆಲ್ಗೆ ಇದ್ದಾಡ್ರಿ ಇತ್ನೇ ರಜೆಟ್ ಇತ್ತಲ್ಲ ಅಲ್ಲಿ ಏ ಆರತಿ ನಮ್ಮ ಬಾರಿ ಬಂಗ ಬರ್ತದೆ ಇಲ್ಲ ಕಟ್ಟಿಯ ಲೋನ್ಲ ಕಟ್ಟದೀಗ ಬ್ಯಾಂಕ್ ದಾಖಲು ಇಲ್ಲಿ ಜಪ್ತಿ ಮಲ್ಪೇರೆ ಬಂತೀರಿ ಈ ವಿಷಯ ನಮ್ಮ ಬಾಲೆಗೆ ಬಂತಿ ಜಪ ನಾಳೆಗೆ ವಾ ಬಂಗಾಲ ಗೊತ್ತಾಯ್ರೆ ಬಲ್ಲ ಅವೇ ಈ ಪಂತರತೆ ನಮ್ಮ ಬಾಲೆಗೂ ಆ ಬಂಗಲ ಗೊತ್ತಾರ ಬಲ್ಲಿ ಬಂದು ಯಾಕೆಲ್ಲ ಓ ವಿಷಯ ಎಲ್ಲ ಪಂತಿಜಿ ಎಲ್ಲ ನನ್ನ ಮಗಲು ಬೊಲ್ದು ಕೋಟ್ ಬಾರ್ದು ಡಾಕ್ಟರ್ ಅದು ಬರ್ಪಲ್ ನಮಗೊಂದು ಏತ್ ಖುಷಿ ಆತ ಅದೇ ಯಾನು ಬಂದರಡಿ ಯಾನೊಂಜಿ ಬೇಲೆಡಿತ್ತದು ಈತೊಂತೆ ಸಂಬಲಡ್ ಏನಾಲಿಗೊಂಜಿ ಡಾಕ್ಟರ್ ಕಲ್ಪೇನ ಪೂರ ಅದ ಮಾತ ದೇವರ್ನೇ ನಮ್ಮದ ಆಲ ಇಜ್ಜಿ ಇದಕ್ಕೆ ತೀರುಲ್ಲ ಇಜ್ಜಿ ಶುಗರ್ ಬೇತ ಜಾಸ್ತಿ ಆಗುಂಡು ಬೆನ್ನೆರ ಪೋಯರ್ಲ ಆಪುಜಿ ಯಾನ್ ಬೇಲೆಗೆ ಪೋಪೆ ಬಂಡ ಎಂಕಿರ ಬುಡ್ದು ಪೋಯರ್ಲ ಪೋಡಿಗೆ ಆಪು ಇರರ್ ಮುಲ್ಪ ತಗೊಂಡ್ರಲ್ಲ ಏರ್ಲ ಇಜ್ಜರತೆ ಅದೇ ನಮ್ಮ ಇಲ್ಲದ ಲೋನ್ ಕಟ್ಟರ ಅವತ್ತ ಬ್ಯಾಂಕ್ ದಾಖಲು ಮೀರಿ ಇಲ್ಲಿ ಜಪ್ತಿಗೆ ಬರ್ತಾರ ನಮ್ಮ ದೂರ ಒಪ್ಪಿದೆ ಎನ್ನಕ್ಕೆ ಮತ್ತೆ ಏರ್ಲ ಇದ್ದೆ ಎಂಕುಲ್ಲೆರೆ ಎಂಕೇರುಲ್ಲಿರ್ ಬಂದು ಎಂಕ್ಲೇರ್ಲ ಇಚ್ಚಾರದು ಕಣ ನೀರು ಕೊಡ ಚಾಲ್ ಚಿಂಟು ಬತ್ತಲ್ಲ ಮಗಲ್ ಬತ್ತಲ್ಲ ಕಣ ನೀರು ಅಮ್ಮ ಪಪ್ಪ ಯಾನ್ ಬತ್ತೆ ಪಪ್ಪ ಇರ ಕೊಂಚ ವಿಷಯ ಗೊತ್ತುಂಡೆ ಇರ ಫ್ರೆಂಡ್ ಉಲ್ಲರತೆ ನಾ ಪ್ರೊಫೆಸರ್ ಫಸ್ಟ್ ಬೊಕ್ಕ ಸೆಕೆಂಡ್ ಇಯರ್ ಹೆಂಗ್ ಕಲ್ಪದಿನಾರ್ ಆರೆಂಗ್ ಬನ್ನಾಗ ತಿಕ್ಕೇರ್ ಪಪ್ಪ ಇರಕ್ದ ದಾದನ ಪಾತ್ರ ಉಂಡು ಗಂಚ ಇಂಚಿಯ ಬರೊಂದುಲ್ಲೇರು ಈರ್ ಬರಮ್ಮನಂದೇನ ಅಂದಲೆ ಬರ್ತೀನಿ ವಿಶ್ವ ಇಂಚೊಲ್ಲ ಯಾನ್ ಸೌಖ್ಯ ಪರಮನ ನೀವೇನ್ ಚೊಲ್ಲ ಯಾನ್ ಸೌಖ್ಯ ವಿಶ್ವ ಅಂತೂ ಇಂತೂ ಮಗಳಿಗೆ ಮೆಡಿಕಲ್ ಕಲ್ಪಯ ಈ ಸರ್ತಿ ಫೈನಲ್ ಯಾರತ್ತ ಅಂದು ಸರ್ ವಿಶ್ವ ನಿಕ್ಕ ನಾನು ಹಾಸ್ಪಿಟಲ್ ಗೋಣಿ ಡಾಕ್ಟರ್ ಮೂಲ ಇಲ್ಲರತ್ತ ಎಂಚೊಂಡು ಶುಗರ್ ಮತ್ತೆ ಎಂಚೊಂಡು ಶುಗರ್ ನಾರ್ಮಲ್ ಕಂಟ್ರೋಲ್ ಉಂಡತ್ತ ಕೇರ್ದೇತೋನು ಕೇರ್ಲೆಸ್ ಮಲ್ ಕೊಡ್ಚಿ ಅಂಕಿತ ಆಯ್ನದ್ ಬೇಗ ಡಾಕ್ಟರ್ ಅವಳು ಅಂದು ಗೊತ್ತಾಳತ್ತ ಐಡ್ದು ಬೊಕ್ಕ ಮೊಲ್ಲ ಮದ್ವೆಗೆ ಅನ್ನಲ್ಲೇ ಪುಡಿ ಅದೇ ಸರ್ ಮದ್ಮೆ ಅಂದು ಮುಲ್ಪೆನ ಕಲ್ತದಾತಜಿ ಮದ್ಮೆ ಪುರ ಬೊಕ್ಕ ಸುರುಕು ಏನ ಬೊಪ್ಪ ಮನ ಆಸದಲ್ಲಕ್ಕ ನಿಂಗೆ ಡಾಕ್ಟರ್ ಆಯರುಂಡು ಆತೆ ಬೊಪ್ಪ ಆಪದೆ ಬಾಲೆ ವಿಶ್ವ ನಿನ್ನ ಮಗಳು ಬ್ರಿಲಿಯಂಟ್ ಸ್ಟೂಡೆಂಟ್ ಯಾ ದಾದನ ಒಂಜಿ ಸಾಧನೆ ಮಲ್ಪೋಲ ಒಕ್ಕಡೆ ಪೋಪ ಈ ಸರ್ ಉಂಡತೆ ದಾದ ಸರ್ ಇರ್ ಗಡಿ ಗಡಿಯ ನನ್ ಪುಗಾರುನು ತುಂಬು ಕ್ಲಾಸ್ ಇಡ್ಲ ಅನ್ಸನೆ ಆತ ಜನ ಸ್ಟೂಡೆಂಟ್ ಇತ್ತಣಲ್ಲ ಏನ ನೋಡ್ತಿಲ್ಲಕ್ಕ ಅವನು ಏನ ಪುಗಾರುನು ತಾಯಿ ಪಲ್ಲೆಗಮ್ಮ ಅರ್ನ ಫ್ರೆಂಡ್ ಆತಾರ ಐಕ್ ಏನಿದ್ರು ಪಾತೇರು ಕಲ್ಪದಿನ ಸರ್ ಆರು ಅವನ ಮಗ ಅಂಚ ಪಾತಾರ ಮಲ್ಲಜ್ಜಿ ಜೋಕುಲತಾ ಪಪ್ಪ ದಾದ ಗೊತ್ತುಂಡೆ ಈ ರಿಂಚು ಕುಳ್ಳೆಂಗ್ ಮಸ್ತ್ ಬೇಜಾರಾಗ್ಬೋದು ಇಡ್ ದುಂಬುದಲ್ಲ ಕನೆ ಹುಷಾರಾದ್ ಬೇಲೆಗ್ ಪೂರ ಪೋಡ್ ಪಪ್ಪ ಅವೇ ಹುಷಾರಾವುಡು ಬೊಕ ಇನಿ ಯಾನ್ ದೂರ ಪೋಪಿನ ನೆನಪುಂಡ ಇರೆಗ್ ಹಾಸ್ಟೆಲ್ಗೆ ಅಂದು ಅದು ರಜೆ ಪೂರ ಮುಗಿಂಡೆನ್ನ ಅಮ್ಮ ಒಪ್ಪನ್ ಶೋಕು ತೂವನ್ಲೆ ಅವ್ ಮಗ ಇಲ್ಲ ನನ್ನ ಹಾಸ್ಟೆಲ್ ಪೋನಾಗ ಜಾಗ್ರತೆ ಸರಿ ಯಾನ್ ಪಿದಾಡುವೆ ಸರ್ ನೆನಪೇಜಿ ಬಾಸಲ್ ಪಡ್ದು ಬುಡ್ಚಿ ಬುಡ್ಚಿ ಬಾಜೆಲ್ ಬುಡ್ಚಿ ಆರತಿ ಹೀಗೆ ಬಾಜೆಲ್ ಕನಪುನಿ ಯಾನ್ ಬಾಜೆಲ್ ಬಂದ್ಬಿರೋದು ವಿಶ್ವ ಎಂಕಲ ಬಾಜೆಲ್ ಬೋರ್ಡ್ ಬಂದ್ಪಿನಿ ಆನ ಶುಗರ್ ರೈಸ್ ಆಪಿ ಮುಂದೆ ಮತ್ತೆ ನೋಡ ಬಾಜೆಲ್ ನನರು ಬರ್ತೆ ಈಗ ಸ್ಟೂಡೆಂಟ್ಸ್ ನಕ್ಲು ಕಾತೊಂದುಲೇರು ಹಾಸ್ಪಿಟಲ್ ಅಂಕಿತ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಅಮ್ಮ ಎಂಕಲ ಪ್ಯಾಕಿಂಗ್ ಒಂಚೂರು ಬೇಲೆ ಉಂಡು ಉಲೈ ಉಪ್ಪ ಪಪ್ಪ ಉಲೈ ಉಪ್ಪ ಬ್ಯಾಂಕ್ ದಾಖಲಿಗೆ ಬರೋದಿಲ್ಲ ರೀ ಬಾಳೆಲ್ಲ ಉಳ್ಳಲ್ಲ ಇದು ದಾದ ಮಾಡ್ಬಿಡಿ ಯಾ ಪಾತಿರುವೆ ನಮಸ್ತೆ ನಮಸ್ತೆ ನೇ ಕೋರ್ಟು ಸೀಸಿಂಗ್ ಆರ್ಡರ್ ಕೊಟ್ಟು ಆಯ್ನತ್ ಬೇಗ ಸರ್ ಮೆಲ್ಲ ಪಾತಿರ್ಲಿ ಸರ್ ಒಳ್ಳೆ ಮಗಲು ಸರ್ ಅಲ್ಲಿಗೆ ಹೋಗ್ಲ ಬರ್ತಾರೆ ಬಲ್ಲಿ ಸರ್ ಎಲ್ಲ ಪಾತಿರ್ಲಿ ವಿಶ್ವರೇ ಯಾನು ಮೆಲ್ಲ ಪಾತ್ರ ದಾಲ ಡಿಫ್ರೆನ್ಸ್ ಗುರುಜಿ
ಇರೆಗೆ ಇಲ್ಲು ಕಟ್ಟನಾಗ ಲೋನ್ ಕೇಂದಿತ್ತಾರೆ ಲೋನ್ ಸ್ಯಾಂಕ್ಷನ್ ಆತನು ಎಂಚ ಈರ್ನ ಬಾಸ್ ಗ್ಯಾರಂಟರ್ ಅದು ಸಿಗ್ನೇಚರ್ ಪಾಡ್ನೆ ಈರು ಅವಳು ಬೇಲೆಗಿತ್ತಾರೆ ಈರ್ನ ಹೆಲ್ತ್ ಇಶ್ಯೂಸ್ ಅಂಡ್ ಅವಳು ಬೇಲೆ ಬಿಡಿಯಾರ ಅರ್ಡ ನಿಷ್ಠುರ ಮಲ್ತೊಂಡಾರ ಕಂತು ಕಟ್ಟ್ಯಾರ ಅವಳ ಇಚ್ ಎಂಕುಲು ಏತ್ತು ನೋಟಿಸ್ ಬಿಡಿಯ ಇರಿಗೆ ಕೊಂಜ ಕಂಡ್ಲ ರೆಸ್ಪಾಂಡ್ ಮಲ್ತಾರ ಅವಳ ಮಲ್ತಿ ಜರತೆ ಕಡೆ ಕೊಂಚ ದಿನ ಪೇಪರ್ ಆಡ್ಲ ಕೊರಿಯ ಐಕ್ಲದಾಲ ರೆಸ್ಪಾನ್ಸ್ ಇಚ್ಚಿರ್ನ ಓದಿತ್ತ ಈರ್ನ ಬಾಸ್ ನಡೆಗೆ ಆರ್ ಪಂಡೇರೆ ಅಸೆಟ್ಸ್ ಕ್ಲೇಮ್ ಮಲ್ ಕ್ಲೇಮ್ ಅಂಚ ಕೋರ್ಟ್ ಲೀಗಲ್ ಪ್ರೊಸೆಸ್ ಅಂಡ್ ಇನ್ನಿತುಲೆ ಹಿಯರಿಂಗ್ ಬತ್ತದಾತು ಸೀಸಿಂಗ್ ಆರ್ಡರ್ ಆ ನನ್ನ ಟೈಮ್ ಇಚ್ಚಿ ವಿಶ್ವರೇ ಆಯ್ನ ಬೇಗ ನಿಕುಲ್ ವೆಕೆಟ್ ಮಾಡ್ತು ಪ್ಲೀಸ್ प्लीज सर म्हाका डॉक्टर कळपल सर आय म्हाका पुरो साळेला सांगतावा सर इल्लें लोन पुरो सांगतावा सर इडा ಒಂಚಿ ರಿಕ್ವೆಸ್ಟ್ ಸರ್ ಇಡಾ ದಾದೆ ಸರ್ ಇಟ್ಲೆ ಒಂಚಿ ಆಜಿ ತಿಂಗುಲ ಟೈಮ್ ಬರ್ಲೆ ಸರ್ ಪ್ಲೀಸ್ ಸರ್ ಮೇಡಮ್ ಇತ್ತೆ ಪಾತಿರ್ದು ದಾಲ ಪ್ರಯೋಜನ ಇತ್ತು ಲೀಗಲ್ ಪ್ರೋಸೆಸ್ ಪೂರ ಆದಾತನು ನನ್ನ ಇತ್ತೆ ಆಜಿ ತಿಂಗಳು ಟೈಮ್ ಎಂಕುಲಿಂಚ ಕೊರ್ರ ಸಾಧ್ಯ ಖಂಡಿತವಾದ್ಲಿ ಎಂಕುಲು ಡ್ಯೂಟಿ ಮಲ್ಪನ ಬೇಲೆ ತಕ್ಕಲು ಆತಿ ಸರಿ ಎನ್ನ ಬಾಲೆ ಡಾಕ್ಟರ್ ಬರ್ತಾನೆ ಆಗಿ ತಿಂಗಳು ಸರ್ ಮಲ್ ಕೊಂಡು ಪೊಂಜಿ ಮನೇಲಿ ಬರ್ತಂದೆ ಅನ್ ದೂರ ಹೋಗ್ತೀನಿ ಸರ್ ವಿಶ್ವರೇ ಒಂಜಿ ರೆಂಟ್ದ ಇಲ್ಲು ಮಿನಿಮಲ್ ಪ್ಲೀಸ್ ಎಂಕ್ಲಿಗೆ ಉಪ್ಪದರ ಕೊರಚು ಎಂಕುಲು ಬ್ಯಾಂಕ್ದ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ಸ್ ಎಂಚಿನ ಉಂಡು ಅವೇನು ಮಲ್ತಂದುಲ್ಲ ಆತಿ ಪ್ಲೀಸ್ ಕೋಆಪರೇಟ್ ಮಲ್ಪ್ಲೆ ಎಂಕ್ಲೊಟ್ಟಿಗೆ ಅಮ್ಮ ಪಪ್ಪ ಯಾನ್ ರೆಡಿ ಅಮ್ಮ ಕೂಡೆ ಚೂಡಿದಾರ ಮತ್ತೆ ಅಮ್ಮ ಎಂಕ போயற ಲೇಟ್ಲಾಂಡ್ ಅರೆ ಮೆರ್ನಡ್ಡು ಉಂಡಿ ಅದು ಇರ್ತದೆ ಬುಲ್ಪುನಿ ಯಾನ್ ಪೋಪೆ ಬಂದ ದಾಯಮ್ಮ ಬುಲ್ಪುನು ಸತ್ಯ ಪಲೆ ದಾಯ ಬುಲ್ಪುನು ಇಚ್ಚಿ ಮಗ ಬುಕ್ ಎಂಚಿನ ಬುಲ್ಪುನು ಯಾನ್ ಡಾಕ್ಟರ್ ದಾಚಿಂಗಳು ಬರ್ಪುಜನ ಆತೆ ಪಪ್ಪ ಇಂಚಿನ ಪಾಪ ಇಂಚ ಬುಲ್ತುಂಡ ಯಾಲ ಬುಲ್ಪ ಹೆಂಗ್ ಪೋಯರ್ಲ ಮನಸಾಬುಜಿ ಬೊಕ್ಕ ಬುಲ್ಪುಂದಾಯ್ತು ಬುಲ್ಪೆರ ಪೂರ ಇಜ್ಜಿ ಪೊಪ್ಪ ಐದು ದಾದಮ್ಮ ಪನ್ನೆ ಒಂಚೂರು ಆಡ್ತಾನೆ ಜೋಕುಲ್ಲಕ ಮಲ್ಪುನಿ ಅಂಡ್ ಮಗ ಹಾ ಸರ್ ಇರ್ ಬೈದಾರ ಇರನ್ ತೂತಿನೇ ಇಜ್ಜಿ ಇರಂಗ್ ಗುರ್ತೊಂಡು ಎಂಕಲ ಇಲ್ಲು ಮಲ್ಪೆರೆ ಲೋನ್ ಪೂರ ದೆಪ್ಪತ್ ಕೊಡ್ತೀನಿ ಆರ್ ಈರತ್ತೆ ಸರ್ ಎಂಕಿರಡ ಮಸ್ತ್ ಖುಷಿ ಉಂಡು ಸರ್ ಇರನ ಅಪ್ಪಪ್ಪನ ಆರೋಗ್ಯನ ಪಿಂದೊಂಡ್ರೆ ಬತ್ತಿನತೆ ಎನ್ನ ಪಪ್ಪ ಹುಷಾರ ಒಂದು ಉಲ್ಲಿರು ಆರ್ ದುಂಬುದಲಕನೆ ಬೇಲೆ ಪೂರ ಪೋಪೇರ್ ನಾನು ಹುಷಾರಾದ ಪಪ್ಪಡ ಕೇಂಡೆ ಲೋನ್ ಪೂರ ಸರಿ ಕಟ್ಟೊಂದುಲ್ಲ ರತೆ ಎಂದು ಐ ಕಾರ್ಲ ಪಂಡೇರು ಸರಿ ಕಟ್ಟೊಂದುಲ್ಲೆ ಬಾಲೆ ಅಂದು ಮೊಕ್ಲೇನ ಒಂಚೂರು ತೂಂದು ಪುಲವೆ ಪಪ್ಪ ದಾದೆ ಗೊತ್ತುಂಡೆ ಇಲ್ಲ ನೀರು ಮಸ್ತ್ ಸಿಂಪಲ್ ಅದು ಕಟ್ಟುದಾರ ಪಪ್ಪ ಎನ್ನ ಫ್ರೆಂಡ್ಸ್ ದಾಕಲ್ಲ ಇಲ್ಲ ಪೂರ ಎಂಚ ಉಂಡು ಗೊತ್ತುಂಡೆ ಶೋಕ್ ಉಂಡು ಇದು ದಾದ ಮಸ್ತ್ ಸಿಂಪಲ್ ಅಂಡ್ ಯಾನ್ ಡಾಕ್ಟರ್ ದಾದ ಮಲ್ಪೆ ಗೊತ್ತುಂಡೆ ಈ ಇಲ್ಲದ ಮಿತ್ತು ನಾನು ರೆಡ್ ಫ್ಲೋರ್ ಪಾಡ್ದೆ ಓಕೆನೇ ಅಮ್ಮ ಇಲ್ಲದ ಮಿತ್ತು ಫ್ಲೋರ್ ಪಾಡ್ ಮಾತ್ರ ಅತ್ತು ಇಲ್ಲದೆ ಎದುರು ಒಂದು ಸ್ವಿಮ್ಮಿಂಗ್ ಫುಲ್ ದ ಕೈತಲ್ ಫುಲ್ ಪೂತದೈ ಏತ ಪೂತ ಶೋಕದ ಪೂತದೈ ಅಮ್ಮ ಫುಲ್ ಗಾರ್ಡನ್ ಮಲ್ಪೆರೋಂಡು ಅಪ್ಪ ಕೊರ್ಲು ತೋಜುಂಡು ಬೊಕ್ಕ ಶೂಟಿಂಗ್ ಪೂರ ನಮ್ಮ ಇಲ್ಲನೆ ಕೇರೋಡು ಪಾಪ ಮಾತಿರ್ಲ ಆತು ಪೊರ್ಲು ಮಲ್ಪೆರೋಂಡೆಕ್ ದಾದ ಒಂಜಿ ಶೋಕುಡು ಇಂಚಿ ನಾವೊಂದು ಪಲ್ಲೆ ಅಂಚ ಬೊಕ್ಕದಾದಿ ಗೊತ್ತುಂಡೆ ಅಮ್ಮ ಪಾಪ ಒಂಜಿ ಕಾರ್ ತೊಂದ್ರಂಡು ಕಾರ್ ಪಲ್ಲೆಗೆ ಆಡಿ ಕಾರ್ ಅವ್ ಮಲ್ಲ ಕಾರು ಮಸ್ತ್ ರೇಟ್ ಉಂಡ ಈಗ ಆಡಿ ಕಾರ್ ತೊಂಡ್ರಂಡು ಬೊಕ ಇಂಚ ಪೋಪಿನ್ ಪಾಪ ಯಾನಿಂಚ ಎನ್ನ ಕೈತಲ್ಲಿ ಇರ್ ಮುಲ್ಪ ಇಂಚ ಮುಲ್ಪ ಕುಳ್ರೆ ಬೊಕ ಅಮ್ಮ ಪಿರೌಡಾವೆ ಪಪ್ಪ ಪಪ್ಪ ಅಮ್ಮನ ಗೋನೆ ತುಳಿಗೆ ಅರೆ ಬೇಜಾರಾಂಡ ಅಂದ್ ಪಾಪ ಆವಮ್ಮ ಈರೆನ್ನ ಕೈತಲ್ಲು ಪಪ್ಪ ಪಿರೌಡು ಇಂಚ ಕುಲ್ಲು ನೀಡ್ರ ಅಂದ್ ಪಾಪನಿ ಪಪ್ಪ ಅವೇ ಆವನು ಪಲ್ಲೆ ಪಪ್ಪ ಈರ್ ದಾದ ಒಂಜಿ ಅಮ್ಮ ಕೂಲಿ ಅಮ್ಮ ಮಸ್ತ್ ಪೊಡ್ತಾಂಡ್ ಇಂಕ್ ಟ್ರೈನ್ ಕಾಪು ಜೊತೆ ಯಾನ್ ಪೋಡಾಪು ಇದಾಡ್ವೆ ಹೋಪೆ ಯಾಕೆ ಬಲ್ಲ ಆವು ಸರಿ ನಾನು ಹಾಸ್ಟೆಲ್ ಪೋಂದುಲ್ಲೆ ನಾನು ಆಚೆ ತಿಂಗಳು ಆಯ್ಬೇಕು ಬರ್ಪುನಿ ಮೊಬೈಲ್ ಹಂಚಿ ಒಂಚೂರು ಬರೋಂದುಪ್ಪುಲೆ ಅವೇ ಇಲ್ಲಾರ್ದು ಪಿದೈ ಮತ್ತೆ ಪೋವಂದಿಲ್ಲಕ ತೂವೊಂದುಪ್ಪುಲೆ ತುಂಬ ಪೂರ ಬರೋಂತಾರತ್ತೆ ಅಪ್ಪಗಪ್ಪ ಅಂಚನೆ ಬರೋಂದುಪ್ಪುಲೆ ಅವೇ ಸರ್ ಹಾ ಬರ್ತೆ ಅಮ್ಮ ಬಾಲೆ ಬ್ಯಾಗ್ ಪೂರ ಸರಿ ಪ್ಯಾಕ್ ಬಂದತ ಓಲ ಪುಡ್ದು పోతు ಸತ ಅಮ್ಮ ನನ ಚೌಲೇಡಿ ಮೀ వచ్చి ತುಂಬೆ ಶೀತ ಅಪ್ಪಡು ಪನ್ಪ ಓದರುಂಡು ಬಂದ ರಾತ್ರಿ ನಿದ್ರೆ ಪ್ರಕಾಶ ಅಂಚದಲ್ಲ ಮಾಲ್ಪು ಮೊಬೈಲ್ ಪೂರ ಜಾಸ್ತಿ ಒತ್ತುರ ಏತ್ ಬೋಡ ಆತೆ ತೂಲ ಜಾಗ್ರತೆ ನನ ಸರಿ ಓಡರ ಪೂರ ಪತ್ತುಂದತ ಪತ್ತೊಂದೆ ಅಮ್ಮ ಓರಸಕ್ಕೆ ಟಿಫಿನ್ ಅಯ್ಯೋ ಪೂರಲ್ಲ ಪತ್ತೊಂದೆ ಅಮ್ಮ ಅಣ್ಣ
ಕಾಸುಂಡ ಬಲ್ಲೆ ಕಾಸು ಇಜ್ಜೆ ನಾನು ನಿಕಲಕ್ಕೆ ಏನು ಜನ ಸೀದಾ ಪೋಪೇನ ಇಜ್ಜತೆ ಕಾಸು ಉಂಡೆಂಡ ಖರ್ಚಿ ಬರ್ತದೆ ಬಲ್ಲೆ ಬಾಯ್ ಬಾಯ್. ಈಶ್ವರ ಮಗಲ್ ಪಿತಾಡ್ತಾಂಡತಿ ಆಂಡ್ ಎಂಕ್ಲೆಗೆ ಒಂಚೂರು ಕೋಆಪರೇಟ್ ಮಾಡ್ಬೇಕು ಪ್ಲೀಸ್ ಉಲಾಯ್ಬೋದು ಲಾಕ್ ಮಾಡ್ಮೇಲೆ ಕೀ ಕೊರ್ಲಿ ಸರ್ ಪ್ಲೀಸ್ ಸರ್ ಮಗಲ್ ಡಾಕ್ಟರ್ ಅದು ಬರ್ಬಲ್ ಸರ್ ಉಚ್ಚಿದಾಲ ಅಡ್ಜಸ್ಟ್ ಮಾಡ್ಲೇ ಸರ್ ಸರಿ ಇಂಥ ಪಟ್ಟ ಯಾರೊಡ್ದು ಪೊಂಡು ಬಂದು ಸರ್ ನಾನು ದೂರ ಹೋಗ್ತೀನಿ ಇಂಕಲೆ ನಕಲು ಬಂದು ಏರ್ಲಚ್ಚಾರು ಬೇರೆಗ್ಲೂ ಹುಷಾರಿದ್ದಿ ಸರ್ ದಾದಾಳು ಹೆಲ್ಪ್ ಮಾಡ್ಲೇ ಸರ್ ಪ್ಲೀಸ್ ಸರ್ ಹುಯ್ ಹುಯ್ ಬ್ಯಾಕ್ ಕೀ ಕಂದ ಹುಯ್ ಮನುಷ್ಯತ್ವದ ಕರುಣೆಗೆ ಬಿಲ್ಲಿನ ಇಜ್ಜತೆ ಸರ್ ಕಾಸಿಗೆ ಬಿಲ್ಲೈತೆ ಸರ್ என்ன படித்து பாப்பா அல்லது பொண்ணு கொஞ்சம் ஊரே சரி சரி சார் ವಿಶ್ವೇರೆ ಎಂಕುಲ್ ದಾದ ಮಲ್ಪರಪ್ಪನ ಪನ್ಲೆ ಸರ್ ಎಂಕುಲ ಡ್ಯೂಟಿಗೆ ಉಪ್ಪುನು ಎಂಗ್ಲ ಡ್ಯೂಟಿನ ಎಂಕುಲ್ ಮಲ್ಪೋಡ ಆತಿ ನೇ ಸೀಸಿಂಗ್ ಆರ್ಡರ್ ಬತ್ತಿ ಕೂಡಲೇ ಲಾಯರ್ಲ ಪೊಲೀಸ್ಲ ಒಟ್ಟಿಗೆ ಬೈದಿರು ಗಾಡಿನ ಅಣ್ಣ ನಾನು ಅಕ್ಲಲ್ಲಿ ಲೆತ್ತೊಂಬ ಇಜ್ಜಿ ದಾಯಪಂಡ್ಲಿಗೆ ಈರ್ನ ವ್ಯಕ್ತಿತ್ವಕ್ಕೆ ಗೌರವ ಕೊಡು ಪ್ಲೀಸ್ ಕೋಆಪರೇಟ್ ಮಾಡ್ಲಿ ಕೀ ಕೊಡ್ಲಿ यात्री कृपया ध्यान दें गाड़ी क्रमांक 1280 सुपरफास्ट समता एक्सप्रेस थोड़ी ही देर में प्लेटफॉर्म ನಾನು ದೂರ ಹೋಗ್ಬಿಡಿ ಬಾಲೆಲ್ಲ ಫೋನ್ ಬಂದಿದ್ದಲು ಅಲ್ಲಿ ಮಂತುಪ್ಪಲ್ಯ ನಮ್ಮ ಮೊಬೈಲ್ಗೆ ತೆಗೆದು ಪನ್ ನಮ್ಮ ರಿಚಾರ್ಜ್ ಬಂದು ದಾನ ಪನ್ ಮೊಬೈಲ್ ಅಲ್ಲಿ ಮಂತುಪ್ಪಲ್ಲ ಇದನ್ನೇಟ ಪರಮಾನಂದ ನಿಲ್ಲಲ್ ಕುಲ್ಯ ದೋಸ್ತಿನಿ ಎದ್ದಿನ ಕುಲ್ಲೆರ ದೋಸ್ತಿ ನಿಲ್ಲಲ್ಲ ಎಡ್ಡೇನ ಬೊರಲ್ಲ ಎಡ್ಡೆ ಪುಂಡೆ ದೇವಸ್ಥಾನ ನಡೀತಿ ಇತ್ನೇಟ ದೇವಸ್ಥಾನದ ಭಟ್ರು ಬಂದಿರು ಈ ದೇವಸ್ಥಾನ ನೋಡಿ ಬೇಲೆ ಕಾಲುಂಡಿಗೆ ఒక అల్ప జూపిడి బట్టిలా కొంచెం ఇల్లు నల్ప ఫుల్లుగా ಓಲು చెన్నై ಚೆನ್ನೈ ಇಡ ಕಾಸುಂಡ ಟಿಕೆಟ್ ಜೋರ್ ಮಾಡಾಪುಡು ಇಲ್ಲ ದಾಲ ತಿಂತಿದ್ದರು ಬಡವ್ ಕಟ್ಟದು ಗೊತ್ತದ್ದು ಜೋರ್ ಮಾಡಾಪುಡು ಕಾಸುಂಡ ಮಂಡೆ ಸರ್ವಿಂಡ ಕೆಣ್ಣಿ ಆಪುಜಿ ಓಲನ್ ಬರಿಡು ಕುಳ್ಳರಾಪುಜಿ ಇಡ ಮಂಡೆನೆ
ఇక్కడ పండే నేను బ్యాగ్ వదలండి అంతే ಎನ್ನ ಎನ್ನ ಬಡಿದಿಗೆ ಬಡ ಅಂದಲ್ ಹಿಂಗೆ ನಟ್ಟದು ಗೊತ್ತು ಜನ ಹೆಂಗೆ ನಿನ್ನ ಬ್ಯಾಗ್ ತುಂಬಿದಲ್ಲ ಕೊರ್ಪರನ್ನ ಆಸಿಡೇನು ಬೇಲೆ ಅಂತಿನ ಅದನ್ನ ಅಲ್ಲ ಬಡ ಬಂಡಲ್ಲ ಅವೆ ನೀರು ಸುರುಟೆ ಪನೋಡತ್ತೆ ನೇ ಸುರುಟು ದಾದ ನಂಗೆ ಪತಾಲೆ ಬಂದಿದ್ದಲ್ಲ ಪತಾಲೆ ಪೊಲೆ ಪೊಲೆ ಅಮ್ಮ ಸಾರಿ ಮ್ಯಾಮ್ ಗೊತ್ತು ಜಾನ್ರಿ ಅರೆ ನೀ ಪ್ರಾಯಡ್ ದಾಯಿ ಬೆನ್ಪೋರ್ ಮಲ್ಲೆ ಬರೀ ಕೈ ಕರ್ಕೊಂಡು ಅಡ್ಕೊಂಡುಂಡು ದಲ ಪಾತಿರದಲ್ಲ ತಿನ್ಲೇವೇ ಹಾಂ ತಾನ ಬಾಲೆ ಪುದಾರು ಎನ್ನ ಪುದಾರ ಹರಿಪ್ರಸಾದ್ ಅಂತೆ ಹರಿ ದದಮ್ಮ ಹರಿ ಇಂಚೇನೆ ಎನ್ನ ಅಮ್ಮಲೆ ನಾನು ಹರಿಪಣದಲ್ಲೇ ತೊಂತೇನೆ ಅಮ್ಮ ಬಾಲೆ ಎನ್ನ ಹಣೆ ಬರ ಅಕ್ಲ 2 ಜನಲ ಏನು ಬಿಡ್ದು ಮಿತ್ತು ಹೋತೇನೆ ಮಸ್ತ್ ಬಂಗೊಡಿತ್ತೇನೆ ಬಾರಿ ಬಂಗ ಬೈದಮ್ಮ ಇತ್ತ ಮಲ್ಲ ಜನ ಆತೆ ಚೆನ್ನೈ 4 ಹೋಟೆಲ್ ಬಾರ್ದೆ ಅಣ್ಣ ಅವೆಂತುವರ ಅಕ್ಲ 2 ಜನ ಇದ್ದೀರಿ ವೈಕ್ಲ ನಮ್ಮ ಪಡೆ ಒಂದು ಬರಡತ್ತಿ ಅವರ ಬಿಡ್ಲ ಮೆನ್ನ ವಿಷಯ ಇರ್ದೆ ನಮ್ಮ ಅಮ್ಮೂಲು ಎಂಕಲ ಚೆನ್ನೈಗೆ ಬಿದಡ್ಡಿ ಅಂದೆ ಎಂಕಲ ಬಾಲ ಡಾಕ್ಟರ್ ಎಂಕಲ ಬಾಲ ಎತ್ತದು ಏನಿತ್ತು ಬೈದರಿ ಅಲ್ಪ ಜನ ಸೇರಿತ್ತು ಎಂಕಲ ಬಾಲ ಡಾಕ್ಟರ್ ಕಲ್ಬೋದು ಏರುದು ಏನಪ್ಪ ಅಮ್ಮ ಎತ್ತೇವ ಎಂಕಲತ್ತು ಬಾಲೆ ಅಮ್ಮ ಏರಿ ಎಂಕಲತ್ತು ಬಾಲೆ ಎಂಕಲತ್ತು ಬುಲ್ಪಿಯ ಅಮ್ಮ ಬುಲ್ಪಿಯ ಅಮ್ಮ ಸಮಾಧಾನ ಅಲ್ಪಲಮ್ಮ ಬುಲ್ಪಿಯ ಕಟ್ಟದಿ ವಚ್ಚು ಬುಲ್ಪಿಯ ನಿಕ್ಕೋಸ್ಕರ ಬಂಗ ಬೈದ ಜೀವನದು ಇದು ಬೇದ ಪೊರ್ಲಡ ಸಾಕುತ್ತದೆ ನನಕಲ ತಪ್ಪಳಿಲ್ಲ ನಿಖಿಲ ಪನಂದೆ ಯಾನ್ ತಪ್ಪು ಮಲ್ತದೆ ಒರೇನು ಮಸ್ತ್ ಮೋಕೆ ಮಂತೊಂದಿತ್ತೆ ನಿಖಿಲ ಪನಿಯರೆಂದು ಪಿದಾಡ್ದಿತ್ತೆ ಮಾತ್ರ ಏನ ವೀಡಿಯೋ ಮಲ್ತದು ಮಂಗೆ ಮನ್ಪೆರ ಶುರು ಮಲ್ತೆ ಎಂಕ್ ನಿಕ್ಲೆ ಮೋನೆ ತೋಜುಪಾರಾಗ ಬಂದೆ ಯಾನು ಪಿರಬರಂದಿನ ಊರಿಗೂ ಪೋಂದುಲ್ಲ ಡೊಂಜಿ ಜನ್ಮ ಪಂದಿತ್ತಂಡ ನಿಖಲ ಮಗಲದೆ ಪುಟ್ಟು ಐ ಆಮ್ ಸಾರಿ ಅಮ್ಮ ಎನ್ನ ಬಂತಾರದೆ ಬಾಲಿ ಈ ಮೋಕೆ ಮಾತೋತ್ರ ಎನ್ನ ಬಂತಾರದೆ ಬಾಲಿ ಈಗಲೇ ಎತ್ತು ಬಂಗ ಮತ್ತೆ ನೀ ಕಲ್ಪದಿತ್ತ ಎನ್ನ ಬಂತಾರದೆ ಒಳ್ಳೆ ನೀರು ಮೋಕೆ ಮಲ್ತಿನಿಗೆ ಅಲ್ಲ ವಿಡಿಯೋ ಮಲ್ತದು ಎಂಕಲ ಮೋನಿ ದೋಚೆ ರೆಡ್ಡೆ ಹಿಂದೆ ಕಲ್ಪೋಯಿನಿ ಅಂದ್ರೆ ಎನ್ನ ಬಂತಾರದೆ ನಾನು 10 ವರ್ಷ ಸಾಕಡು 1 ವರ್ಷ ಮೋಕೆ ಬತ್ತಿರಲ್ಲ ಪಿರೋಡು ಪೋಯತ ಬಾಲೆ ನಾಚಿಕೆ ಮುಜೆ ನಿಕ್ಕು ಜೋಕ್ಲೆ ಪ್ರತಿಯೊಂದು ಸಮಸ್ಯೆಗಳ ಆತ್ಮಹತ್ಯೆ ಪರಿಹಾರ ಹತ್ತು ಜೋಕ್ಲೆ ನಿಕ್ಲು ಆತ್ಮಹತ್ಯೆ ಮೂತನ್ವ ನಿಕ್ಲು ಒರಸೈಕುನ್ ಜೋಕ್ಲೆ ನಿಕ್ಲ ನೆನ್ಪುಡು ಎಂಕಲ್ ನಂಚಿನ ಅಪ್ಪೆಮ್ಮೆ ದಿನನಿತ್ಯ ಸೈಯೊಂದು ಬೇರು ಕೊಂಡಾಟ ಪೂವೆ ಜಾಜಿ ಜಾಜಿ ಬಂಗಾರ ಬಾಲೆ ಚೇಚಿ ಚೇಚಿ ಸಂಪತ್ತೇ ಮುತ್ತು ರತ್ನ ಪುಗೆಲನ್ನ ನಿಕ್ಕ ವಜ್ರ ಬೇಲಿ ಪಿಂಗಾರ